ನಿಮಗೆ ನಮ್ಮ ವಿಡಿಯೋ ಇಷ್ಟ ಆದ್ರೆ ಒಂದು ಲೈಕ್ ಮಾಡಿ ಸಬ್ಸ್ಕ್ರೈಬ್ ಮಾಡಿ ಶೇರ್ ಮಾಡಿ. ಹಲೋ ಎವ್ರಿವನ್, ನಿವೇದಿತಾದಿನೇಶ್ ವ್ಲಾಗ್ಸ್ ಗೆ ಮಾತಾಡಕ್ಕೆಲ್ಲ ವೆಲ್ಕಮ್. ಎಂಕಲಿನಿ ಲಾಂಗ್ ಜರ್ನಿ ಹೋಗಂದಲ್ಲ ಐತೆ ಗಂಟೆ 11 ಪದ್ರಾಡಾಂಡು ಎಂಕಲ್ನ 11 ಪದ್ರಾಡಕ್ಕೆ ಮುಲ್ಪ ಈರೋಲ್ತಿನೊಂದಿಲ್ಲ ಕಾಂಡೆ ಇರ್ತದೆ ಈರೋಲ್ತಿನೊಂದಿಲ್ಲ ಲೇಪಂಡ ಆಂಟಿನಕ್ಲಿ ಟೇಸ್ಟ್ ಬಂದಿದ್ದೀರ ಅಂಚ ಆಂಟಿನಕ್ಲಿಗೆ ಎತ್ಕೊರಿ उसमें अच्छा है आंटी पानी था अच्छा लगा ये क्या मालूम है आप अच्छे से ये करके करने का चू करके खाने का अगले ಗೊತ್ತು ಜಿ ಫಸ್ಟ್ ಟೈಮ್ ತಿಂದಿನಿ ಅಗಲೆ ಅಂಚ ಒಂಜಿ ಟೇಸ್ಟ್ ಮಾಡ್ಕೊಂಡು ಎಂದಂತ ಫೇವರೇಟ್ ನಮ್ಮ ತಿಕ್ಕಂದ ಪೂರ ಖಾಲಿ ಅಂಚ ಎಂಕಲ ತಿಂದದಿಕ್ಲೆ ತಿಕ್ಕುವ. ಓಕೆ ಬಾಯ್. चले ये तोंडु फुल उंडु जहां पे इंटरेस्टिंग है अपना बनाना राशि इतले मुल्प ಒಂಜಿ ಸ್ಟಾಪ್ ದೇತೋನಿ ಫಸ್ಟ್ ಸ್ವಲ್ಪ ಬನ್ನ ಕಲ್ಲಡ್ಕಾಡು ಅಲ್ಪ ಒಂದು ಹೋಟೆಲ್ ಲಕ್ಷ್ಮೀ ನಿವಾಸ ಕೇಟಿ ಆಂಟಿನಕ್ಲೆಗೆ ಒಂಜಿ ಟೇಸ್ಟ್ ಮನ್ಪಾಗ ಬೊಕ ಎಂಕ್ಲು ಒರಿಜಿನಲ್ ಮುಲ್ಪ ಕೇಟಿದ ಇಂಚಿನ ಹೋಟೆಲ್ ಎಂಕ್ಲು ಚಾ ಪಡ್ತೀಜ ಅಂಚ ಎಂಕ್ಲೆಗೆಲ್ಲ ಟೇಸ್ಟ್ ಮನ್ಪಲಕ ಆಪುಂಡು ಆಕ್ಲೆಗೆಲ್ಲ ಟೇಸ್ಟ್ ಮನ್ಪಲಕ ಇಂಕ್ಲೆಗೆಲ್ಲ ತೂಪಲಕ ಆಪುಂಡು. ಓಕೆ ಬಲೆ ಪೋಯಿ ಒಂದು ಲಕ್ಷ್ಮೀ ನಿವಾಸ ಕೇಟಿ ಹೋಟೆಲ್ ಈಗ ಮಕ್ಕಳನ್ನ ಒಂದು ಒರಿಜಿನಲ್ ಒಂದು ಹೊಸತು ಮಂತಿನ ತೋಜೋಡು ಮಕ್ಕಳು ಆಂಡ ಇಂಚಿತ್ತಾನೆ ಸುಮಾರು ಹೋಟೆಲ್ ಉಂಡು ಕೇಟಿ ಪಂಡದು ಚೀಟಿಂಗ್ ಮಂತ್ವೇರು ಆಂಡ ಒಂದು ನಿಜವಾಯಿನ ಹೋಟೆಲ್ ತೊಲೆ ಗೋಳಿ ಬಜೆ ఒక ಸಂಜೀರದೆ ತೋನಿ ಎಂಕಲ್ ಸಂಜೀರ ಎಂಕ್ ಮಸ್ತ್ ಇಷ್ಟ ಅಂದಿತ್ತೆ. ಕಾಫಿ ಉಂಟು ರಿಮ್ಜಿಮ್ ಕಾಫಿ ಬಿತ್ತಾ ಮ್ಯಾಜಿಕ್ ಜಿಮ್ ಕಾಫಿ ಎಲ್ಲ ಉಂಡಲ್ಪ ರಿಮ್ಜಿಮ್ ಪಂಡದು ಟೇಸ್ಟ್ ಮಾಡ್ಪಲೆ ಎರಡ ಟೇಸ್ಟ್ ಮಾಡ್ತಿದ್ದೀನ ಬೊಕ್ಕ ಸಂಜೀರ ಟೇಸ್ಟ್ ಮಾಡ್ಲಿ ಬಾರಿ ಶೋಕು ಎಂಕಲ್ನ ಜರ್ನಿ ಇನ್ಪಿರ ಸ್ಟಾರ್ಟ್ ಮಾಡ್ತಂದಿಲ್ಲ ಎಂಕಲ್ ನನ್ನ ಓಲ್ ಸ್ಟಾಪ್ ದಿತ್ತನು ಅಂದ್ರೆ ಇಕ್ಲಿಗೆ ಅಪ್ಡೇಟ್ ಮಾಡ್ತಂದಪ್ಪ ಅಡಿಬಿಟ ಬಾಬಾ ಬಿದ್ದಾಡಿ ಒಂದು 9 ಅವರ್ ಜರ್ನಿ ಉಂಟು 222 ಕಿಲೋಮೀಟರ್ ಉಂಟು ಮುಲ್ಪರ್ದು ಮೈಸೂರು ಪ್ಯಾಲೇಸ್ ಪ್ಯಾಲೇಸ್ ಸುತ್ತಮುತ್ತ ಹೋಗ್ಬಣಿ ಎಂಕಲ ಎರಡನೇ ಸ್ಟಾಪ್ ಒಂದು 1:30 ಒಂಜಿ ಸ್ಟಾಪ್ ಒನಸದ ಟೈಮ್ ಎಂಕ ಲಾಸ್ಟ್ ಟೈಮ್ ಈ ಹೋಟೆಲ್ದ ವಿಡಿಯೋಸ್ ಪಾಡ್ದಿತ್ತ ಮನೆ ಊಟ ಬಾರಿ ಶೋಕದ ಒನಸ್ ಅಂಚ ಮುಲ್ಪ ಎಂಕಲ್ ಒಂಜಿ ಸ್ಟಾಪ್ ಕೊರಿಯ ಪೋಯಿ ಬರೀ ನಮ್ಮ ಒನಸ್ ಬಂತು. ಒಂಜಿ ಬಾರಿ ಶೋಕದೊಂಜಿ ವನಸಾಂಡ್ कैसा था आंटी खाना अच्छा था ना सिंपल खाना इरेता वनस ಐರ್ದು ಬಕ್ಕ ಒಂಜಿ ಉಪ್ಪು ಕರಿ ಇತ್ತಂದ್ರೆ ಕಚಂಬರಿ ಇತ್ತಂದ್ರೆ ಒಂಜಿ ಫಿಶ್ ಕರಿ ಅಂಡ ಫಿಶ್ ಕರಿ प्रमोट भी करना चाहिए ना इन लोग मेहनत करके ಐರ್ದು ಬಕ್ಕ ವೆಜ್ ದಗಜ್ ಪಿತ್ತನ ವೆಜ್ ದಕ್ಲಿಗೆ ವೆಜ್ ಗಜ್ ಪಿತ್ತನ ನಾನ್ ವೆಜ್ दक्लिगे चिकन दगज ಪಿತ್ತನ ಬಾರಿ ಶೋಕದ ಸೂಪರ್ ವನಸ್. ऊपर हाँ देखिए उधर भी लैंडस्लाइड हो गए. ये भरोसा नहीं है ये. हाँ ये हम लोग बोलते हैं ना ये स्ट्रॉन्ग है नेचुरल है. हाँ क्योंकि ये अभी सीजन में है ना बारिश भी कभी कभी ज्यादा आती है. देखिए ये पूरा हाँ लैंडस्लाइड है. अंकल नींद आली तो इसका हिंदी मराठी पूरा मिक्स फ्रेंच अभी भी बोको हम लोग बोको ये भूल नहीं जाना है कोंगलीस मम्मा से बोलती थी ना फ्रॉम बॉस कॉन्गो. यस अभी मिस करेगा आपको. हाँ फोन करता है अभी करता है. वाव ಫೈನಲಿ ಬತ್ತದು ಮಡಿಕೇರಿಗೆ ಎಂಟ್ರಿ ಆಯ ಎಂಕಲ್ ನನ್ನ ಸುಮಾರು ಉಂಡು ಪೋಯಾರೆ ಕರವೇನೆ
जाना है मणि पूजारी इन टू अच्छा मगे ब्रेक वार्ड नहीं इन पूरी फर्स्ट के सीट ले बेल्ट ले बना रहा है आंटी क्या बोलते हैं मैं बोला थक गए बोलते हैं बैठ के हमें बोला पीछे बैठो पीछे बैठे बोलेगा तो चुपचाप है बोलता है मेरे को देखने का है क्या देखने का ये गाड़ी चलाने का देखने ಚೆಕ್ ಕರೆगा वो ಚೆಕ್ करे ಇಂಕಲ್ ಕುಶಾಲನಗರ ಡೊಲ್ಲ ಐತೆ ಮೈಸೂರು 89 ಕಿಲೋಮೀಟರ್ ಒಳ್ಳ ಜನ ಜಂಗುಳಿ ಜೋಕ್ಲೆಗೆ ಸ್ಕೂಲ್ ಬರ್ಪುನ ಟೈಮ್ ಇಲ್ಲ ಆಂಟಿ ಮೊಲ್ ಕನ್ನಡಕ್ಕೆ ನಿದ್ರೆ ಅಂತ ಒಳ್ಳೆ क्या बोल रहे मालूम है आप कूलिंग चश्मा लगा के सो रहा है और क्या चश्मा लगाने का ये फायदा है सो रहा है जग रहा है किसी को क्या पता सो रहा है ಜನಗಳು ಎಂಜಿನವರ ಮಂಡಲ ಟ್ಯಾಲೆಂಟ್ ಉಂಟು ಇಡೀ ಡೋರ್ ನು ಟೂ ವೀಲರ್ ಬರ್ತದೆ ಅಂಜಾತು ಆ ಮಾತ ಪ್ರತಿಭೆ ಇಲ್ಲ नहीं है कोई फर्क नहीं वो उसका फर्क नहीं देखिए क्या इसका फर्क नहीं है हम लोग को फर्क है अभी देखिए इसको ओवरटेक करने के लिए सोचना पड़ेगा ट्रक को ले रहा है किसको हाँ टोक देगा वो टिंग ನಿಮಗೆ ನಮ್ಮ ವಿಡಿಯೋ ಇಷ್ಟ ಆದ್ರೆ ಒಂದು ಲೈಕ್ ಮಾಡಿ लाइक ಮಾಡಿ सब्सक्राइब ಮಾಡಿ शेयर ಮಾಡಿ और अप्पा और नहीं भूलना ಮರಿಬೇಡಿ ಮರೆಯದೆ ಶೇರ್ ಮಾಡಿ ತಪ್ಪದೆ ಶೇರ್ ಮಾಡಿ ಮತ್ತೆ ಇನ್ನೊಂದು ವಿಡಿಯೋದಲ್ಲಿ ಸಿಗ್ತೇವೆ ಇನ್ನೊಂದು ವಿಡಿಯೋ ಅಗ್ಲಿ ಲಾಗ್ ಮಿಲ್ತಾ है ಇನ್ನೊಂದು ವಿಡಿಯೋದಲ್ಲಿ ಸಿಗ್ತೇವೆ ಇನ್ನೊಂದು ವಿಡಿಯೋದಲ್ಲಿ ಅಲ್ಲಿ ತನಕ ಬಾಯ್ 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 ರಾಗಿ ಮುದ್ದೆ ಊಟ ತಯಾರಿದೆ ನಾವು ಈಗ ಕಾಫಿ ಚಾ ಕುಡಿಯುವ ಬನ್ನಿ पूछे आंटी हिंदी में क्या बताया आपको? हिंदी में क्या मतलब मैं बोल रहा है रागी मुद्दे खाना रेडी है खाना रेडी है अभी हम लोग चाय कॉफी पिएगा हम लोग अभी चाय नहीं तो कॉफी पिएगा इधर है मड़ी के कॉफी अंकल अच्छा मिल गया अच्छा अंकल मोजिने स्टाप देतो हुनसूरुडु ಸ್ವಲ್ಪ ಚಾಯ ಮಡ್ಕ ಚಾಯ ಉಂಡು ವಾವ್ ದೇ ಮಡ್ಕ ಚಾಯ್ 19 ಇಂದು ಅಮ್ಮನ ಕೈ ರುಚಿ ಟೇಸ್ಟಿ ಹೈಜಿನಿಕ್ ಹೆಲ್ದಿ ಏರ್ ಬಂದು ಒಂಜಿ ಟ್ರಕ್ಡ್ ಮಡಿಕೆ ಕಾಫಿ ಉಂಡು ಅಂಚ ಐಟ್ ಎಂಕ್ಲಿತ್ತೊಂಜಿ ಮೂಲು ಪ್ಲೇಸ್ ಹುಣಸೂರು ದಲ್ಪ ಅಂಚ ಮೈಸೂರು ಪೋಣ ಲೆಫ್ಟ್ ಸೈಡ್ ಹುಣಸೂರು ದಲ್ಪ ಒಂಜಿ ಗಾಡಿ ಉಂಡು ಅಂಚ ಇಟ್ಟೊಂಜಿ ಕಾಫಿ ದತ್ತೊಂದು 20 ರೂಪಾಯಿ ನೇಕ್ ಮಡ್ಕ ಕಾಫಿ ಇನ್ನು ಮಡ್ಕೆಲ್ಲ ಎಂಕ್ಲೆಗೆ 20 ರೂಪಾಯಿ ಸೂಪರ್ ಅದೇ ಒಳ್ಳೆ ಜಂಚ ಮಡ್ಕೆನ್ ಬುಡ್ದು ಬಾರಿ ಇತ್ತು ಏನೇಟ್ ಎಂಕ್ಲ ಕಾಫಿ ಮುಗಿದಾಯ ಬೊಕ್ಕ నేను ವಾಶ್ ಮಾಡ್ದದ್ದು ಶಾರ್ಟ್ ವಿಸ್ಕಿ ಬರ್ಕೊ ಅಡ್ಡಂಡು अच्छा आंटी अच्छा है निविता ट्राई करता लेकिन अच्छा है आंटी हाँ अच्छा है अंकल कॉफी का स्मेल है ना ಎಂಕಲ ಟೀ ಬ್ರೇಕ್ ಕಾಫಿ ಬ್ರೇಕ್ ಆಂಡ್ ಇಂದ ಎಂಕಲ ಜರ್ನಿನ ಸ್ಟಾರ್ಟ್ ಮಂತೊಂದಲ್ಲ ಬೇರೆ ತೋಲೆ ಮಲ್ಪ ಒಂಜಿ ಅವಸ್ಥೆ ತೋಲೆ ಒಂಜಿ ಹೆಲ್ಮೆಟ್ ಲ ಇಜ್ಜಿ ಆ ಜೋಕ್ಲೆನ್ ಕೊಲ್ಲ ಒಂದು ಪೋ ಒಂದು ಲೇರು 4 ಜನ ಲೇರು 4 ಜನ ಲೇರ ಎದುರುಡು ಒಟ್ಟಿಗೆ 4 ಜನ 3 ಜನ ಒಟ್ಟಿಗೆ 4 ಜನ ಮಲ್ಪ ಅವರಿ ಪೋ ಒಂದು ಟೂ ವೀಲರ್ ఆయన బైక్ సుమారు స్లిప్ అండి 2-3 స్లిప్ అండి కమ్మి ఇట్లా ఏడైన మా బైక్ తులు షేక్ అవుతుంది బైక్ ಗಂಟೆ ಆಚೆ ಗಂಟೆ ಅಂಡ್ ಇಂಕಲ್ ಮೈಸೂರಿಗೂ ಕಾರ್ ದಿಯಾ ಹೋಂದುಲ್ಲ ಒಂಜಿ ಎಡ್ಡೆ ಜನ ರೋಡು ಡಗಡಗಡಗಡಗ ಮಸ್ತ್ ಶೋಕ್ ಉಂಡು ಮೈಸೂರು ನಾನು ಸೆಕೆಂಡ್ ಟೈಮ್ ಬರ್ಪುನಿ ಮೈಸೂರು ಅತ್ತದೇನು
ಅಂಕಲ್ ಸೆಕೆಂಡ್ ಟೈಮ್ ಬರ್ಪುನಿಗೆ ಆಂಟಿ ಫಸ್ಟ್ ಟೈಮ್ ಬರ್ಪುನಿ ಫೈನಲಿ ಎಂಕಲ್ ಮೈಸೂರಿಗೆ ರೀಚ್ ಆಯ ಬೊಕ ಎಂಕ್ಲು ಉಂತುನ ಪ್ಲೇಸ್ ಡೇ ಉಲ್ಲ ಮುಲ್ಪ ಎಂಕಲ್ ಮುಲ್ಪ ಒಪ್ಪುನಿ ರೂಮುಡು ಎಂಕಲ್ನ ರೂಮು ದಂಚೆ ಮುಲ್ಪ ಬೆಡ್ ಕೊಡ್ತೀರಿ ಎಂಕ್ಲಿಗೆ ಶೋಕುದ ಐದು ಬೊಕ್ಕ ಮುಲ್ಪ ಫುಲ್ ಕಬಟ್ ಮಾತ ಕೊಡ್ತೀರಿ ಮಲ್ಲ ಐದು ಬೊಕ್ಕ ಮುಲ್ಪ ಇಂಚ ಬಂದಾಗ ಬಾಲ್ಕನಿ ಶೋಕುದ ಬಾಲ್ಕನಿ ಫುಲ್ ತೋಜು ಮುಲ್ಪ ಐದಕ್ಕ ಬಾಲ್ಕನಿ ಹಿಡ್ದು ಇಂಚ ಪೋನಾಗ ಮುಲ್ಪ ಇಂಚ ಸ್ಟೆಪ್ ಉಂಡು ಈ ಸ್ಟೆಪ್ ಇಂಚ ಬರ್ತೋ ಒಂದೇ ಹೋ ಮಿತ್ತಿ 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 ಬಂದಾಗ ಮುಲ್ಪ ಒಂಜಿ ಮುಲ್ಪ ಬೆಡ್ ಪೂರ ಪಾಡ್ತೇರು ಬೊಕ ಮುಲ್ಪ ಇಂಚ ಪ್ಲೇಸ್ ಕೊಡ್ತೇರು ಇಂಚ ಮಿತ್ತು ಹಿಡ್ದು ಇಂಚ ತಿರ್ತು ತೂನಾಗ ಮುಲ್ಪ ಒಂಜಿ ಬೆಡ್ ರೂಮ್ ಹೊಡ್ದು ಎಂಕಲ್ ಸೀದೈತ ವನಸ್ಸಿಗೆ ಬಿದಾಯ್ ಬೈತ ಮುಲ್ಪ ಒಂಜಿ ಫಿಶ್ ಕರಿ ಮ್ಯಾಂಗ್ಳೂರಿಯನ್ ರೆಸ್ಟೋರೆಂಟ್ ಉಂಡು ನಾ ಹೋಟೆಲ್ ರೆಸ್ಟೋರೆಂಟ್ ವನಸ್ಪುರ ಆಂಡ್ ವನಸ್ಪುರ ಆದ ಎಂಕಲ್ ಒಂಜಿ ಪಾಂದ ಶಾಪ್ಗೆ ಹೋದಿತ್ತ ಅಲ್ಪ ಸೂಪರ್ ಒಂಜಿ ಎಕ್ಸ್ಪೀರಿಯನ್ಸ್ ಆಂಡ್ ಆ ಎಕ್ಸ್ಪೀರಿಯನ್ಸ್ ತೋಡಂಡ ಈಕ್ಲು ಫೇಸ್ಬುಕ್ ಪೇಜ್ನು ಈಕ್ಲು ಫಾಲೋ ಮನ್ಪುಲೆ ಜಪಾನ್ ಒಂದು ಎಂಕ್ಲಿತೆ ರಿಟರ್ನ್ ರೂಮ್ ಪೋಂದು ಎಂಕ್ಲಿತೆ ರೂಮಿಗೆ ಬತ್ತ ನಾನು ಆ ರೂಮುಡು ಫ್ರೆಶ್ ಪುರ ಆದು ಐದು ಬೊಕ್ಕ ಎಂಕ್ಲು ಒಂಚೂರು ರೆಸ್ಟ್ ಮಾಡ್ಪುನಿ ಅಂಚನೆ ಎಂಕಲ್ನ ವಿಡಿಯೋಸ್ ಇಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನೆಕ್ಸ್ಟ್ ಲಾಗರ್ತಿಕೋ ಅಡೆ ಮುಟ್ಟ ಬಾಯ್ ಬಾಯ್.